ಬಂಡುದು ಕೊರಿನ ಅಪ್ಪೆನ ಚಾಕಿರಿ ಎಂಕುಲು ಮಲ್ತೊಂದು ಬನ್ನಗ ಅಡಿ ತಪ್ಪು ನುಡಿ ತಪ್ಪು ಸಹಸ್ರ ತುಂಬು ಪಿರವುದ ತಪ್ಪೊಪ್ಪು ಅಪ್ಪೆ ತಪ್ಪುನು ಒಪ್ಪು ಮಲ್ತದು ಎಂಕ್ಲೆ ಕುഞ്ഞി കുട്ടി സംസാരകു ಸೇರ್ದಿತ್ತಿ ಜನಮಾನ್ಯರೆಗು ಐರಾರೋಗ್ಯ ಭಾಗ್ಯ ಸುಖ ಸಂಪತ್ತನು ಕೊರುದು ಕಳೆ ಕಳೆದು ಬುಲದೆತ್ತು ಕೊರ್ಲ ಎನ್ನ ಅಮೆರೆ ಎನ್ನ ಅಪ್ಪೆರೆ ಎನ್ನ ಆಚೆ ಬಿಚ್ಚಂದಿರೆ
తప్పుకోపే దాలా తెరిందను శిశుబాలకు మంత్రించిన ನಮ್ಮಟ್ಟು ಏತು ತುಂಬುವುದು ಕೊರತಿತ್ತರ ಕೊರತೆನ ಕುಟುಂಬತ್ತಲ್ಲಪ್ಪೆ ಏಳು ನಡೆ ಎಲ್ಪ ನಮಗೂ ದಾಲೊಂದು ತೊಂದರೆ ಬರಬಲ್ಲಿ ತೀರ್ದೋ ತೀರಂದನ ಮಂತ್ರಿಂಚಿನ ಚಾಕಿರಿಡು ತಪ್ಪುಕೋಪೆ ಇಂಗ್ಲಿ ಹಿರಿಯಾಕ್ಲಿ ಪಂಡಿತ ಪ್ರಕಾರ ಇಂಗ್ಲಿ ಮಂತ್ರಿಂಚಿನ ಸೇವೆ ಆ ಸೇವೆ ಸಂತೋಷ ಸ್ವೀಕಾರ ಮಾಡ್ತದೆ ಮೂಲ ಸೇರ್ತಿರ್ತೇನೆ ಜನ ಭಕ್ತ ಜನಕ್ಲೆಗ್ಲ ಇಂಕ್ಲಿಗೇರಿಗೆ ನಿಮ್ಗೆ ದಾಲೊಂದು ತೊಂದರೆ ಬರಂದೆ ಪೊರ್ಲು ಪೊಳ್ಳಿಗಡೆ ಕಾಪಾಡ್ದು ಕೊರ್ಪುನಂಚಿನ ಬಾರ ಇಂಕ್ಲಿನ ಹಿರಿಯಾಕ್ಲಿ ನಂಬುದು ಬರ್ಪಣಂಚಿನ ಆ ಮಹಾಕಾಳ